ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಹಲೋ ಕರ್ನಾಕರನೇ ಬಾತಿರ್ನಿ ಬೋಲ್ಪಾಲಾರು ಪಿದಾಡಿಯಾರ ಅಂದಂದಿ ನಾನು ಒಂದು 5 ನಿಮಿಷ ಹೊಡಿತ ಕಾರ್ಯಕ್ರಮ ಶುರು ಆಪಣ ಅಂದಿ ಎಂಕಲ ಕರ್ಪೂರ ಸಂಘದ ಖರ್ಜೂರ ಸಂಗತಿ ಕರ್ಪೂರೇ ಇರೋನ್ ದಾನ ಅಂತ ಚಾಪುಜಿಂದ ಗೊತ್ತಾಬ್ಜಿ ಎಂಕ್ ಅಂದಂದು ಇವ್ರು ಸ್ಟೇಟ್ ಬ್ಯಾಂಕ್ ಇಡ್ದು ಸೀದಾ ಬಲ್ಲೆ ಉರುವಾಗ ಬಲ್ಲೆ ಬೇಗ ಬಲ್ಲೆ ಅವಿ ದೀಪೆ ಸೈತ್ ಪೋತಿನ ಹಾಕಲು ಮುಗ್ಲು ಎಡ್ರಾಸ್ಗೆ ರೆಂಗ್ ಫೋನ್ ಮಾಡ್ಬಿಟ್ಟು ಯಾನೇ ಮೂಲ ಫಂಕ್ಷನ್ ವಿಸಿಟ್ ಯಾನುಲ್ಲೆ ಪಂಡಿಲಕ ನಮ್ಮ ಅಧ್ಯಕ್ಷರು ಓಡಿ ಹೋಯ್ರು ಮಾರ್ರೆ ವ್ಯವಸ್ಥೆ ಎಲ್ಲ ಸರಿಯಾದ ಓಡಿವಿ ಚೆಕ್ ಎಂಚಿನೇ ಪಂಡಿಲಕ ತುಳಸಿ ಕೊಡಿ ಉಂಡು ಪುಣಕ್ಕೆ ನೀರು ಬಿಟ್ಟರೆ ಬಿಟ್ಟಲ್ಲ ಅಂತ ದಿನತ್ತೇನು ಓಕೆ ಅವು ಗೆಸ್ಟ್ ನಗ್ಲಿ ಏರಿ ಗೆಸ್ಟ್ ನಗ್ಲಿ ಎಂಚಿನೇ ಅಧ್ಯಕ್ಷರೇ ಗೆಸ್ಟ್ ನಗ್ಲಿಗೆ ಏರೆಲ್ಲ ಕಲಸೋಡ್ ನೀರು ದಿಪ್ಪೇರಿ ಕಲಸತ್ತು ಗಿಂಡತಿ ಗಿಂಡೆಡ್ ನೀರು ದಿಪ್ಪೇರಿ ಕಲಸ ಅಂದ್ಲ ಬಂದ್ಪೀರ ಐಟಿ ಎರಡಲ್ಲಿ ನೀರು ದಿಪ್ಪೇರಿ ಗಿಂಡೇಡಿ ದಾನೆ ದಿವಂದೆ ದಾನೆ ఒక ಮಂಡೆ ಹಿಡಿದೀವೋಡ ಜಪ್ತಿ ಅದಕ್ಕೆ ಪಲ್ಲಕ ಗೆಸ್ಟ್ ನಾಕುಲ್ಪುರ ಉಳ್ಳೇರಿ ಗೆಸ್ಟ್ ನಾಕುಲ್ಪುರ ಗೆಸ್ಟ್ ನಗ್ಲೇನ್ ಪೂರ ರೂಮ್ ಪಾತ್ರ ಬಾರ್ದೆ ರೂಮ್ ಪಾತ್ರ ಬಾರ್ದ ಅಕಲಿಂಜ ಕೋರ್ದಾಗಿನ್ನಿ ಹೊಲ ಲೇಟ್ ಆಗ್ಬಿಡು ಒಂದು ಸೀದಾ ಪೋಯ್ರನ್ನ ಅಂತ ಬರ ಬಬ್ಬು ಜೇತ ಅಕ್ಕಿ ಇತ್ತ ಬೈದಿನ ಗೆಸ್ಟ್ ನಾಕ್ಲೇನ್ ಪೂರ ಸುಧಾರ್ತಾರತ ಸುಧಾರ್ತೆ ಅಣ್ಣ ಒಂಜಿ ಸಂಗತಿ ಏಜ ಪತ್ತಿನ ಗೆಸ್ಟ್ ನಗ್ಲೆ ಪರಂದಿದ್ದಾನ ಬೋಕ ಬೊಂಡ ಕೊಡು ಸುಧಾರ್ತೀನಿ ಆಂಡಲ ಇವರು ಸುಧಾರ್ತಾರತ ಅವು ಖುಷಿ ಪಲ್ಲಕ್ಕ ಹಾಲು ಅಲ್ಲ ಮಾರೆ ಏರಾಲು ಅಲ್ಲಿ ನಮ್ಮ ಸಂಘದ ಖಜಾಂಜಿ ಏರಿ ಖಜಾಂಜಿ ಖಜಾಂಜಿ ಬರ್ಪಾಲ್ ಮಾರ್ರೆ ಇರೆಗ್ ವಿಷಯ ಗೊತ್ತುಂಡ ಅಧ್ಯಕ್ಷರೇ ತಾನೆ ಕಾಂಡ ಏಲರೇಕ ಶುರುವಾತಿಂದಿ ಅದು ಓಮನ ಓ ಮತ್ತ ಕರ್ಮ ಅಲ್ಲೇ ಕೊಂಚ ಮೇಕಪ್ದ ಮರಲತ್ತ ಮಾರ್ರೆ 7 ಗಂಟೆಗೆ ತೊಡೆ ಪೆರ ಶುರು ಮಾಡ್ದ ಅಂದ ಎಂಚಿನಲ್ಲ ನಮ್ಮ ಕಾರ್ಯಕ್ರಮ ಬೇಗ ಶುರು ಓಲಲ್ಲ ಅಲ್ಲ ಒರ ಬಲ ಮಾರ ಬಾದೆ ಬಾದೆ ಹಾಯ್ ಪೋಪೆರೆ ಓ ಪೋಪೆರೆ ಯಾನಿ ಸೀರೆಡಿ ಎಂಚ ತೋಜೊಂದಿಲ್ಲಿ ಅಯ್ಯೋ ದೇವರನೇ ಅಯ್ಯ ನಾನು ಎಂಚಂದ ಬನೋಡು ಮಾಡಿದಿ ಈ ಸೀರೆಡು ಬಾರಿ ಸೊಕ್ಕ ತೋಜೋಯ್ ಏಜಿನಿ ಒಂಜಿ ನಿಕ್ಲೆ ಕೊಂಚ ಕಾಮನ್ ಸೆನ್ಸ್ ಮಾಡ್ಕೊಂಡು ಇಜ್ಜ ಮೂಲಿ ಈತ ಬರ್ತಾತ ನನ್ ಯಾನ್ ಮಂಡೆ ಹಚ್ಚೋಡಿಲ್ಲ ಮಳಿ ಎಂಚ ಹಚ್ಚೋದ್ವಿ ಮಲ್ಲಕ ಅಯ್ಯ ಬೇಗ ಶುರು ಮಲ್ಪ ಬೇಗ ಶುರು ಮಲ್ಪಗ ದದಿ ಗೊತ್ತಾಂಡತ ಇತ್ತೆ ಅತಿಥಿಲ್ ಪುರ ಬರ್ಪಿ ಅಪ್ಪಾಗ ಸ್ಮರಣಕ್ಕೆ ಪುರ ಕೊರ್ರ ಅಯ್ಯ ನೀ ಕೊನ ತಕೋರು ಬೊಕ್ಕ ಅಧ್ಯಕ್ಷ ಇರ್ ಪ್ರಾರ್ಥನೆ ಇರ್ ಮಲ್ಪು ಯಾನು ರಡ್ಡು ವಾರ ಶುರು ಮಲ್ದೆ ಶುರು ಮಾಡ್ತಾರ ಸರಿ ಅಂತಂಡ ಕಾರ್ಯಕ್ರಮ ಶುರು ಮಲ್ಪು ಶುರು ಮಲ್ಪು ಬೇಗ ಆಯ್ನ ಬೇಗ ಬೇಗ ಪಲ್ಲಕ ಜನ ಸುಮಾರು ಉಂಟದಿ ಖುಷಿ ಆಗುತ್ತೀಯರೆ ನಂದು ಉಂಸುದೇರಿ ದನಿಕಲ್ಲ ವೈದ್ಯರು ಅಂಚ ಇತ್ತೆ ಶುರು ಮಲ್ಪು ಬೈದಿನಂಚಿನ ಕೇಂದ್ರ ಬೈದಿನಂಚಿನ ಊರ ಪರ ಊರ ಗಣ್ಯರೆ ಅಂಚನೆಯನ್ನ ಅಮ್ಮೇರೆ ಒಕ್ಕ ಮಂಡೆ ಸಾಮಾಯ್ತ ಮಾರೆ ಐನ ಆತ ಗ್ಯಾಪ್ ಉಳ್ಪುಣ ಒಟ್ಟಿಗೆ ಬನೋಡು ಬೈದಿನಂಚಿನ ಎನ್ನ ಮೋಕೆದ ಬಂದುಳೆ ಇನಿ ಈ ಉರ್ವಡ್ ದಾದಾ ಒಂದುಂಡು ಬಣ್ಣಗ ಮೇನ ಸಾವ ಒಂದುಂಡು ಮರಲೇರ್ಲಕ್ಕ ಐನು ಬಿಡ ಆತ ಗ್ಯಾಪ್ ಬಿಡ್ರಿ ಉಂಡ ಮಾರೆ ಒಟ್ಟಿಗೆ ಬನು ಇನಿ ಉರ್ವಡ್ ದಾದಾ ಒಂದುಂಡು ಬಣ್ಣಗ ಎಂಕಲ ಈ ಕರ್ಪೂರ ಸಂಘದ ವಾರ್ಷಿ ವಾರ್ಷಿ ವಾಸ್ತಿಕೋತ್ಸವ ಐದು ನಿಕ್ಕ ರಥೋತ್ಸವ ಬಂತಲ್ಲ ಮರಲೇರ್ಲಕ್ಕ ಎಂಚಿನಿ ಅವು ವಾರ್ಷಿಕೋತ್ಸವನ ಅವು ವಾರ್ಷಿಕೋತ್ಸವ ಅವೇ ಮೋಲ್ ಬಂಡಿನ ಕಾರ್ಯಕ್ರಮ ಮೂಲ ಭಾರಿ ವಿಜೃಂಭಣೆ ನಡಪೆರಂಡು ನೆಕ್ ನಮ್ಮ ಊರ್ದ ನೀರ್ದ ಪೇರ್ದ ಮುಖ್ಯ ಅತಿಗೆ ಅತ್ತಿಗೆ ದೊಡ್ಡಮ್ಮ ಮರಲೇರ್ಲಕ್ಕ ಅವು ಮುಖ್ಯ ಅತಿಥಿ ಮುಖ್ಯ ಅತಿಥಿಯಾದ ಬರ್ರೆ ಪುನಾರು ಸಿರಿ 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 ಗ್ರಾಮಾಭಿವೃದ್ಧಿ ಯೋಜನೆ ಧರ್ಮಸ್ಥಳ ಎಂದ ಜಾಬ್ ಬರತಿನಲ್ಲ ಪುರ ಅವನಿಗೆ ಅಂದಾಜ ಅವು ಶ್ರೀ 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 ಪುಂಜು
ಬೇರೆ ಏರು ಪನ್ಪು ಹೊರ ಪಣ್ಣು ಮಾರೈದಿ ಹೌದಾದ ಗೊತ್ತುಂಡಿ ಈ ಶ್ರೀ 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 ಇಜ್ಜೆ ಅಂದಿ. ಐಟು ಒಂಜಿ ಶ್ರೀ ದೆಪ್ಪಲೆ ಪಲ್ಲೆ ಅನ್ನಡ ಹಾ. ಸಿ ಎದೆ ದೇ ಒಂಜಿ ಶ್ರೀ ದೆತ್ತು ಪಲ್ಲೆ ಶ್ರೀ ಶ್ರೀ ಹಾ. ಶ್ರೀ ಶ್ರೀ ನಮ್ಮ ಒಂಜಿ ಹೋರಾಟಗಾರ್ರೆ ಶ್ರೀ ಮುಕ್ಕುತಿಲ್ಲ ಅಲಕ್ಕ ಮುಕ್ಕು ತಿಂದಿ ಮಾರಿ ಬತ್ತಿನ ಅವು ಮುಕ್ಕು ತಿಂದ ಅತ್ತ ಮಾರೆ ಬೊಗ ಮುಕ್ಕುಂದ ಮುಕ್ಕುಂದನ ಅಲ್ಲ ಮುಳ್ಕುಂದ ಕುಂದಂಡು ಅಂದಂದು ಕುಂದಂಡು ಆರು ನಮ್ಮ ಈ ಚಾವಡಿಗೆ ಬರ್ತದೆ ಜೆಪ್ಪೋಡು ಒಕ್ಕ ಎಂಚಿ ಸಾವು ಮಾರೆ ನಿನ್ನ ಐನ ಆತ ಗ್ಯಾಪುದೇ ಆಗ್ಬಿಡ್ಪು ಮನೊಂದು ಪೋ ನಮ್ಮ ಈ ಚಾವಡಿದಿಗ ಲೇಸಿಗೆ ಬರೋಡು ಪಂಡದು ಯಾನ ಮನಸ್ಸಾರೆ ಭಿನ್ನ ಇತ್ತು ಅಂದಲ್ಲ ಒಳ್ಳೆ ಪಲ್ಲೆಕ ಮದಿಮೇವಲು ಸ್ಯಾಕ್ಸೋಫೋನ್ ಪೂರ ಅದೇ ಗೊತ್ತಿರ ಸರ್ ಈರ್ ಬರ್ಪುಣ ಚೂರು ಗಾಂಡ್ ಗೌಜಿಟ್ಟು అంటే గౌ జబ్బర పడు ಎನ್ನದಾದ ಮೈಸಾಸುರೇನ ಪಲ್ಲೆಕ ನಿಗುಲ್ದಾನೆ ಬಗದಿನಿ ನಿಗುಲ್ದಾನೆ ಬಗದಿನಿ ಹೌದು ಅದೇ ಗೊತ್ತಿಲ್ಲ ಸರ್ ಎಂಕ್ಲ ಸುರೂತ ವರ್ಷದ ವಾರ್ಷಿಕೋತ್ಸವ ಅಂತ ಬಾಗದೀನಿ ಅಂಜನ 10ನೇ ವರ್ಷ ಗೋಲಿ ಪೋರ್ ನೆಲಟ್ಟಿ ಅವಂದು ಏನನವಲು ರೂಮುಡು ಕೂಡು ಪಾಡ್ದು ಪತ್ರ ಪಾಡ್ದು ಎಂಗೊಂಜಿ ಬೊಂಡ ಕಂತು ಕೋರಿ ನೀರು ಏನ ಓ ಮಾರಿ ಪತ್ತನ ಬೊಂಡ ಕಂತು ಕೋರ್ಪುನ ಗಡಿ ಬಿಟ್ಟಿಡಿ ಎಂಕಾಯ ಕಂತು ಕೊರ್ತಿಂದಾದ ಆಯ ತುರೆ ಕಟ್ಟ ಮಾಲ್ತು ಯಾನ್ ಒಯ್ಪುನಿ ಒಯ್ಪುನಿ ಓಡೇ ಬರ್ಪಿನಿ ಮಾರೆ ಮಲ್ಲಜ್ಜಿ ಕಜಿಪುಗ ಉಪ್ಪಾಡು ಅವನ್ ಎನ್ನಂಡ ತುರ್ರೆ ಮಲ್ಲೆಜ್ಜಿ ಕುಡೋರಿ ಗೆಸ್ಟ್ಗೆ ಅವ್ಲು ಕಂತು ಕೊಡ್ತಾರತ್ತ ಆಯ ಗೆಂದಲ್ಲಿ ಬಂಡ ಅಂದು ಒಯ್ತೊಂದುಲ್ಲೆ ಬರೋಂದಿಜ್ಜಿ ಕೊಡ್ತಿಂದಾದ ಕೆಂಬುಡೆ ಜನ ಮಲ್ದಿ ಜರ ಬಲ ಸೆರೆ ಎನ್ನ ಅಗ್ಗ ಜಗ್ಗಾಟ ಅಂಚತ್ತೆ ಸರ್ ಈ ಕಾರ್ಯಕ್ರಮಕ್ಕೂ ಉಲಾಯ್ಲೆತ್ತೊಂಡು ಉಲೈಲೆತ್ತಿನ ಕರ್ಮ ಅವ್ ಸರ್ ಎದಕ್ಕೊಂದಿ ಅಂಚ ಅಂಚ ಸರಿ ಸರ್ ಇತ್ತೆ ಕಾರ್ಯಕ್ರಮ ಶುರು ಮಲ್ಪುಗ ಪಟ್ಟಿ ಉಂಡು ಇತ್ತೆ ನಮ್ಮ ಮೋಕೆದ ಬೈದಿನಂಚಿನ ನಮ್ಮ ಮೋಕೆದ ಮುನ್ನಾಯನಂಚಿನ ಮುನ್ನೆತ್ತಿ ನಮ್ಮೆ ಬಾಸೆದಾಂತಿನ ಮತ್ತ ಮುನ್ನೆ ಮುನ್ನೆ ಮುನ್ನೆತ್ತಿ ಅವು ಬಿನ್ನೆ ಭಿನ್ನವರೆಗೆ ಮುನ್ನ ಮೋಗಿದ ಭಿನ್ನಾಯನಂಚಿನ ಶ್ರೀ ಮುಕುಂದ ಮೇರು ಮೆರಣ್ಣು ನಮ್ಮ ಸಂಘದ ಕೈಕಾಂಜಾಯಿನಂಚಿನ ಏರಿಯ ಕೈಕಂಜಿ ಖಜಾಂಜಿ ಆಲ್ವನ್ನನೆ ಐನಂಚಿನ ರಮ್ಯ ಮೇರು ಆಸನೋಡು ಕೊನೋದು ಕುಲ್ಲಾವೋಡು ಕಾರ್ಯಕ್ರಮ ಮೂಲದಿದು ಮಾರಿಲ್ಲ ಕುಲ್ಲೇರ ಅವಲ ಪಿಂಟದ್ಕೊಳ್ರೆ ಪಿಂಟದ್ಕೊಳ್ರೆ ನಾಲಿಯ ಎಂಚ ಸೈಪಾರ್ ಸರ್ ಅದಾದ ಗೊತ್ತಿಲ್ಲ ಸರ್ ಪೀಟ್ ಹೊಡ್ಕೊಲ್ಲ ಎಂಚ ಪೀಟ್ ಹೊಡ್ಕೊಲ್ಲ ನೆಟ್ಟ ಸರಿ ಐಟ್ ಕುಲ್ಲಲ್ಲ ಕುಲ್ಲಲ್ಲ ಓನ್ ಮ್ಯೂಸಿಕ್ ಇದೆ ಓ ಸೈ ಕುಲ್ಲೆ ಸಾವಧಾನ ಸಾವಧಾನ ಒಣಸ ಸಾವಧಾನ ಒಣಸ ಕುಲ್ಲೆ ಕುಲ್ಲೆ ಅಂಚನೆ ನಮ್ಮ ಕರ್ಪೂರ ಸಂಘದ ಅಧ್ಯಕ್ಷರಾಯ್ನಂಚಿನ ಶ್ರೀ ಪುದರ್ ಪುದರ್ ಪೋಜಚ್ಚೆ ಸಾವು ಸಿರಿ ನಮ್ಮ ಪೂವೆಪರ್ಲ ವೇದಿಕೆಡು ವೇದಿಕೆಡು ಇರಚೂರು ಡಿಫರೆಂಟ್ ಆದ ನಮ್ಮ ಅಧ್ಯಕ್ಷರಾಯ್ನಂಚಿನ ಪೂವಪ್ಪೆರು ಸಿಂಹ ಮರ್ದಿನಿ ಆವೋಡು ಮೆರ್ನಂಜ ಮೈಸಾಸುರೇನ ಚೂರ್ ತತ್ತಿನ ಸಿಂಹಾಸನ ಸ್ವೀಕಾರ ಮಲ್ಪು ಸಿಂಹಾಸನ ಕರ್ಮ ಕುರ್ಸುಡು ಕುಲ್ಲಾಡ ಅಂಚನೆ ಬಾರಿ ಖುಷಿ ಒಂದುಂಡು ಬಾರಿ ಬಂಗಲ ಒಂದುಂಡು ದಯಬಣ್ಣ ಇದು ಸಾರಜಂತಿ ದುಡ್ಡು ಯಾನ್ ಪಾತಿರ್ನು ಪ್ರಥಮವಾದುಂಡು ಅಂಚನೆ ನಮ್ಮ ಬೈದಿನಂಚಿನ ಎಷ್ಟು ನಕ್ಲೆಗೆ ಮಾತಿರಗ್ಲ ಸ್ವಾಗತ ಸುಸ್ವಾಗತ ಖಾಲಿ ಕೈ ಮಾತ್ರ ಬಂದು ಶಬ್ದ ಹೊಲ್ತು ಬರ್ಬಿನಿ ಅಣ್ಣೊಚ್ಚಿ ಪೂರ ಸೆಟ್ಟಿಂಗ್ ಅಂಚನೆ ಎಂಗಿನ ಬಾರಿ ಖುಷಿ ಆವೊಂದುಂಡು ಉರ್ವಾಡು ಈತ್ ಮಲ್ಲ ಕಾರ್ಯಕ್ರಮ ಆವೊಂದುಂಡು ನೆತ್ತ ಉದ್ದೇಶದಾದ ಬಂಡ ನಮ್ಮ ಹೋರಾಟಗಾರರು ಬೈದೇರಿ ಅಂಚನೆ ನಮ್ಮ ಬೈದಿನಂಚಿನ ಭಿನ್ನಾಗ ನಮ್ಮ ಸಂಘದ ಖಜಾಂಜ ಖಜಾಂಜಿ ಮೇರೆ ಸ್ವಾಗತ ಮಲ್ಪೆರಲ್ಲಿ ಸ್ವಾಗತ ಫ್ಲವರ್ ಫ್ಲವರ್
ಚೂರು ಲಕ್ಕೊಡ ಸರಿ ಸೈ ಪರ್ರು ಮಾರ್ರೆ ದಾದ ಒಂದು ಒಂದು ಫ್ಲವರ್ ಅದೇ ಓ ಮಾರಿ ಪತ್ತಿನಲ್ಲ ತುರ್ರೆ ಕೊಡ್ತಿ ಇಂಚಿನದ ಅವಸ್ಥೆ ಇರ್ ಬಂದದ್ದೆ ಫ್ಲವರ್ ಕನಲ ಫ್ಲವರ್ ಬಂಡ ಗುಲಾಬಿದಿ ರೋಸ್ ಸರ ಇರ್ ಬೇಜಾರ್ ಮಾಲ್ ಬೆರೆ ಬಲ್ಲಿ ದಯ ಬಲ್ಲಿ ಮುಂದಿನ ಕ್ಲಾಸ್ ರೂತ ಅವ್ರ ಸದಾ ಅಂದ್ ಇರ್ ಬೇಜಾರ್ ಮಾಲ್ ಬೆರೆ ಬಲ್ಲಿ ಕೊರ್ಲೆ ಅವು ಮಲ್ಲೆ ಜುಪ್ಪಾಡು ತುರ್ರೆಕ್ ಬೆರಕೆ ಆಡ್ಗ ಅಂಚೆನೆ ನಮ್ಮ ಪೀಟೋಡು ನೆಲೆಯಾಯಿನ ನಮ್ಮ ಅಧ್ಯಕ್ಷರಿಗೆ ನಮ್ಮ ಮಗ ಎಣ್ಣೆ ಬುಲ್ಲಿ ಅಂಡ ಇಂಚಿನ ಸ ಎಣ್ಣೆ ಬುಲಿ ಗುಂತಿಲ ಗೊಂತಿಯಲ್ಲ ಅಧ್ಯಕ್ಷರೆಗ್ಲ ನಮ್ಮ ಸಂಘದ ಪೊಣ್ಣು ಹೂ ಕೊರ್ದು ಸ್ವಾಗತ ಮಲ್ ಪೆರೊಲ್ಲಿ ಕೈಟ್ ಮತ್ತೊಂದು ಸರ್ ಅಡೆಗ ಹೌದಾನೆ ಬಗ್ಗೊಂದ್ పోయింದಾನೆ ಬಗ್ಗೊಂದ್ పోయింದಾನೆ ವಿಡಿಯೋ ಶೂಟಿಂಗ್ ಒಂದುಂಡತ್ತೆ ಅಂದೆ ಅಕ್ಲೆಗೆ ಅಡ್ಡಾರ ಬಲ್ಯತ ಗೊತ್ತಾಣತ ಇತ್ತ ನಮ್ಮ ಸಂಘದ ಅಧ್ಯಕ್ಷರಿಗೆ ಹೂ ಕೊರ್ದು ಸ್ವಾಗತ ಕೊರ್ಪಿಲ್ನಾಲೆ ಕೊಣಪಿಲ್ನಾಲೆ ಜಾಯೆ ಪಲ್ಲೆ ಸರ್ ಎಂಕಲ ಸಂಘ ಲಾಸುಡ್ ಉಂಡು ಕುಲ್ಲೆ ಸರ್ ಕುಲ್ಲೆ ಇತ್ತೆ ದಾದ ಅನ್ಪುನಿ ನನ್ನದ ಕಾರ್ಯಕ್ರಮ ಇನ್ನೆ ಪ್ರಾರ್ಥನೆ ಮಲ್ಪಗ ಬಾರಿ ಖುಷಿ ಅಂಡಿ ನಮ್ಮ ಉವೇ ಒಂಜಿ ಕಾರ್ಯಕ್ರಮ ಶುರು ಮಲ್ಪಡೋಣಲ್ಲ ಪ್ರಾರ್ಥನೆ ಬೋರ್ಡ್ಗೆ ಕೇಂಡತ್ತ ಇತ್ತೆ ಸುರುಕಾದ ಪ್ರಾರ್ಥನೆ ಈ ಪ್ರಾರ್ಥನೆಯನ್ನು ಮಲ್ಪೆರೆ ಬರ್ರೆ ಉಳ್ಳೇರಿ ನಮ್ಮ ಸಂಘದ ಅರ್ಧ ಸೇರಿ ಬಲ್ಲೆ ಸರ್ ಚೂರು ನೇ ಪಿರಾದಿಕ್ಕ ನಾನು ಉಂಟು ಈ ಓಟೆ ಕುಲ್ತಿಂತಿ ಉಂತಲೇ ಎಕ್ಕಡ ದಿಂಚಿ ಉಂತು ಉಂತದ ಬಾಚಿದ್ದದು ಒಪ್ಪಾಡು ಹೌದಾನೆ ಎಡ್ಡೆ ಸರಿ ಜಾನ್ಲಿ ಹೌದಾ ಅಂತೀನಿ ಅವ್ ಲೆವೆಲ್ ಮಾಡ್ತೀನಿ JCP ನೋಡ ಅಂಚತ್ತಿ ಅವ್ ಸೊರ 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 ಸ್ವರ ಶ್ರುತಿ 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 ಒಂದಿದ ಅಮ್ಮ ಬರ್ತಿ ಬಗ್ಗೆ ಸಣ್ಣಿಲಿಯೋ ನಾವು ಅವ್ರ ಬೋಡ ಒಂದು ಯಾವನ್ ನಮ್ಮ ಕರ್ಪೂರ ಸಂಘದ ಕರ್ಪೂರದ ಬೊಂಬೆಯನ್ನಾಲೆ ಡಿಂಪಲ್ ಪೊನೆ ಜನರು ಎಂಚಿನಿ ಭಕ್ತಿ ಗೀತೆ ಪಂಡ್ರೆ ಭಜನೆ ಪಂಡ್ರೆ ಬನ್ನಿ ಪ್ರಾರ್ಥನೆ ಓ ಭಾಷೆ ಜನ ಪಲ್ಲೆ ಕಣಿಗೆಲ್ಲ ಸಂಘವು ಕರ್ಪೂರ ಬೆಂಕಿ ಒಟ್ಟಿಗೆ ಸೂಗರ್ಲೆ ಈರ್ ಎಂಚಿನ ಮರ್ಯಾದೆ ಅಧ್ಯಕ್ಷ ಇರ್ ಬೋಲೆ ಇರ್ ಬರ್ಚಿ ಹೌದಾನೆ ಮುಂಡ ಅಡ್ಡವಾದೀನಿ ಅವ್ ಮೋನದೋಗ್ಯಾರ ಬಲ್ಲೆತ್ತ ಚಡ್ಡಿದೋ ಜೊಲ್ಯ ಈ ಬಲ ಈ ಬಲ ಚೂರು ಕನ್ಫ್ಯೂಸ್ ಆದ ಪಲ್ಲೆಕ ಮೋಲ್ ಬಗ್ಗೊಂದಾನೆ ಬೊಯ್ಜಾಲು ದಾನೆ ದಾನೆ ಬೊಯ್ಜಾಲು ಮೋಲ್ ಬಗ್ಗೊಂದಾನೆ ಬೊಯ್ಜಾಲು ದಾನೆ ಯಾನ್ ಬಗ್ಗೋಡು ದಿಜ್ಜಿ ಹೌದಾನೆ ಯಾನ್ ಗುದ್ದ್ಯಾತೆ ಇದ್ದೆ ಅಧ್ಯಕ್ಷರೇ ಯಾನ್ ಪ್ರಾರ್ಥನೆ ಪನ್ ನೀವು ನಮ್ಮ ಗೆಲುವಾಗಿ ಬಾ ಬಾ ಗಜಮುಖನಿ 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 ಚರ್ತಂಡ ದಿಪ್ಪೆ ಗಜಮುಖ ಸೌತ್ ಆಫ್ರಿಕಾದಾನ ಗಜಮುಖೆ ಓ ನಮ್ಮನೆದ ಗಜಮುಖ್ಯವು ಒಂಜಿ ಗಣಪತಿನ ಶ್ರುತಿ ಮನೋಡ ನಾಯ್ಕ ಒಂಜಿ ಹೊರಲ ಕಂಟಡು ಬನೋಡ ನಮ್ಮ ಒಂಜಿ ಸಂಸ್ಕೃತಿ ಎಂಜಿನ ಆಚಾರ ಒಂಜಿ ಸಂಸ್ಕೃತಿ ಉಂಡೈಕ್ ಒಟ್ರಾಸಿ ಪನ್ಪಿನ ಇತ್ತೆ ಮಾತಕಟ್ಟೆಲ್ಲ ಪೋರ ಗಣಪತಿ ಪೂರ ಡಿಜೆಡ್ಲ ಪೂರ ಒಂದು ಗಣಪತಿ ಇನ್ನು ಪೂರ ನಮ್ಮ ಸಂಸ್ಕೃತಿ ಅವ ಈ ನಮ್ಮನೆ ಮತ ಭಕ್ತಿ ಇದೆ ಬಂದ್ರೆ ಬಲ್ಲಿ ಯಾವ ನಿನ್ನ ಪ್ರಾರ್ಥನೆ ಯಾವಮ್ಮ ಯಾವ ಗಜಮುಖ ನೀವು ಎಷ್ಟು ದಿವಸ ಗಣಪತಿ ಆಲದಾನೆ ಇತ್ತೆ ಬಗೊಂದು ಪೋಯಿನಿ ಎಂಚ ಇತ್ತೆ ತಾನೆ ಬಗೊಂದು ಪೋಯಿನಿ ವಿಡಿಯೋದಾರ ಕುಲ್ದು ಶೂಟಿಂಗ್ ಮಾಡ್ತೊಂದು ಅಂತ ಸರ್ ಇತ್ತ ಬಾರಿ ಸೋಕುದ ಒಂಜಿ ನಮ್ಮ ಒಂಜಿ ಕಾರ್ಯಕ್ರಮ ಪ್ರಾರ್ಥನೆ ಗೀತೆ ಸಿರಿ ಕಂಟೋಡು ಅಲ್ಲಿ ಪ್ರಾರ್ಥನೆ ಗೀತೆ ಖುಷಿ ಆಜರಿ ಗಂಟೆ ಕರ್ಮದ ಇತ್ತೆ ನಮ್ಮ ಮಾತ ಸೇರ್ತು ಒಂಜಿ ಉದ್ಘಾಟನೆ ಮಲ್ಪಗಾನ ಉದ್ಘಾಟನೆ ಬೊಡ್ಚಾನ್ ಬಗ ನಮ್ಮ ಮಾತ ಸೇರ್ತು ಪ್ರತಿಭಟನೆ ಮಲ್ಪಗ ಅಂಚತ್ತು ಸರ್ ಅವು ಮಲ್ಪಿರದ ಪೂರ ಉದ್ಘಾಟನೆ ಅವೇ ಸರ್ ಸರಿ ಸರಿ ಲಕ್ಕಿ ಉದ್ಘಾಟನೆ ಸರಿ ಸ್ವಲ್ಪ ದೀಪನಿಂದ ಕಲ್ಲೆಗ ಒಂದು ದೀಪ ಉಂಡು ದೀಪ
ಸರ ಉದ್ಘಾಟನೆ ಅಲ್ಬರೆ ಸರ ಬೊಕ್ಕೊಂಜಿ ಸರ್ ದಾನೆ ಎಂಕಲ್ನ ಸಂಘದ ಸುರೂತ ವರ್ಷದ ವಾರ್ಷಿಕೋತ್ಸವ ಅನ್ನ. ಐಕೆ ದೀಪ ಬತ್ತದ ಎಂಕ್ ಉದ್ಘಾಟನೆ ಮಲ್ಪುಣಿ ಹತ್ತು ಬೊಕದ ದೊಂದಿ ಬತ್ತದ ಅಂಚತ್ತ ಸರ್ ಎಂಕಲ್ನ ಚೂರು ವೆರೈಟಿ ಆದ ಉಪ್ಪಾಡು ಬಂದಿದ್ವಿ ಅಂಚ ಊದ್ಬತ್ತಿ ಬತ್ತವನಿ ಓ ಊದ್ಬತ್ತಿ ನಿಗಲೇ ಊದುಬತ್ತಿ ಒತ್ತಾದ ಉದ್ಘಾಟನೆ ಮಲ್ಪುನೆ ಹಿಡ್ದು ಮಲ್ಪುನೆ ಹಿಡ್ದು. ಆಯ್ತು ನಿಗಲೇ ಸೊಳ್ಳೆ ಬತ್ತಿ ಒತ್ತಾದ ಉದ್ಘಾಟನೆ ಮಲ್ದು ಹೌದಾಯ್ತು ಒಂದ ಉಮಿಲಾಂಡಲ ಬೋತು ಹೌದಲ್ಲ ಅಪ್ಪುಜಿ ಹೌದು ದಾಯಪಲ್ಲಿ ಊದ್ಬತ್ತಿ ದೈ ಎಂಕಲ್ನ ಸಂಘ ಲಾಸ್ ಹುಡು ಉದ್ಘಾಟ ಆಯ್ತು ಕೊನ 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 ಬರ ರಾಹುಲ ಬರ ಎಚ್ಚ ಅರೆಡ ದಾದೊಂದು ಬಂತ ಯಾನ್ ಉದ್ಘಾಟನೆ ಮಲ್ಪೆರೆ ఒక ಆಜನ ಮೂಲವಾದ ಸಂಕ್ರಾಂತಿ ಕರ್ತೊಂದುಂಡು ಸರ್ ನೆಕ್ಕಿದೆ ಗಿಂಡೆ ದೈವದತ್ತ ದೈವದತ್ತಿ ದೈವದತ್ತ ಅವು ಇರೇದಿತ್ತೀನಿ ಎರೆ ಇರೇದಿತ್ತೀನಿ ಯಾಂದದ ದೈವ ನಮ್ಮ ಅಂಚತ್ತು ಸರ್ ಅವನ್ ಎಂಕಲ್ನ ಸಂಘ ಚೂರು ಲಾಸ್ ಹುಡು ನಿಖಿಲ ಸಂಘ ಲಾಸ್ ಆದಿಯ ನಾನು ಊದುವಟ್ಟಿ ಮುಟ್ಟೆ ಎತ್ತಾಯರತ್ತ ಮಲ್ಲೆ ಬಾರಿ ಖುಷಿಯಾಂಡು ಇತ್ತೆ ಇಪ್ಪು ಇಪ್ಪು ಇತ್ತೆ ನನ್ನದಾದ ಇತ್ತೆ ಉದ್ಘಾಟನೆ ಇತ್ತೆ ಉದ್ಘಾಟಕರಿಂದ ಭಾಷಣ ಕೊಲ್ಲೆ ಸರ್ ಕೊಲ್ಲೆ ಗಡಿ ದಯ ಬನ್ನಿ ಹಿಂಗ ಚೂರು ಮಾರ ಅಂಚ ಇತ್ತೆ ವಿಷಯದಾದ ಬಣ್ಣಂಡ ಇತ್ತೆ ನಮ್ಮ ಉದ್ಘಾಟನೆ ಮಲ್ತಿನ ಉದ್ಘಾಟನೆ ಕೇರ್ದು ಸಿರ್ರಿ ಕಂಟೋಡು ರಡ್ಡು ಕಿವಿ ಮಾತು ಎಂಜ ಕಿವಿ ಮಾತು ಕಿವಿ ಮಾತು ಅಧ್ಯಕ್ಷರೇ ನಾದೇ ಗೊತ್ತುಂಟು ಅವು ನಮ್ಮ ಮನ್ಪೆ ಎಂಚಿನೇ ಸಾರ್ ಕಿವಿ ಮಾತು ಅಂಚತ್ತು ಕಿವಿ ಮಾತು ಪಂಡ ಈ ಇಂಚಿ ಬರ್ತದೆ ಬಂದೋಡು ಇಂಚಿ ಬರ್ತದೆ ಬಂದೋಡು ದಯಬಂಡ ಹೆಂಗು ಸುರು ತೋರ್ಸದ ಸೀರಲ್ ಅಂಬಡಲ್ಲಿ ಕೊನತ್ತಿತ್ತು ಗೆಸ್ಟ್ ಬೈದಿನ ಗೆಸ್ಟ್ ಸೀರಲ್ ಅಂಬಡಲ್ಲಿ ಒಂಚೂರುಂತಲೇ ಸೀರಲ್ ಅಂಬಡಲ್ಲಿ ಬತ್ತಿ ಬಿಟ್ಟು ಯಾನಿಯರ ಎನ್ನ ಅಮ್ಮಗ ಭಾಷಣ ಅಲ್ಪನ ಮುಳ್ಳು ಬೊಕ್ಕ ಸುರುಮಲ್ ಬಂದೆ ದೇವರ ಮಾರಿ ಆವಡ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಕಾಕಾಜಿ ಕೊರ್ಲಿ ಕಾಕಾಜಿ ಕೊರ್ಲೆ ಮಾರೆ ಸಾವು ಬಾಜಲ್ ಸಾಯ್ತೇ ಹೋತು ಆವಡ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಉಲ್ಲ ನಮ್ಮ ಇನಿ ನಮ್ಮ ಈ ಐಡಿಯಲ್ ಚಿಕನ್ ಸೆಂಟರ್ ಯಾವ್ದ ತಿರ್ಗಾಲೆ ಸರ್ ಎಂಚ ತಿರ್ಗಾಲೆ ತಿರ್ಗಾಡ ಚಿಕನ್ ಸೆಂಟರ್ ಐಡಿಯಲ್ ಅಂತತ್ತಿ ಕಾಕಾಜಿ ತಿರ್ಗಾಲೆ ರಾಮ್ ರಾಜ್ ಬನಿಯನ್ಗಳು ಮತ್ತು ಒಳ ಉಡುಪುಗಳು ಅವತ್ತು ಬಿಡ್ಬಾಲೆ ಬಿಡ್ಬಾಲೆ ಅವತ್ತು ಬಿಡ್ಬಾಲೆ ನಲ್ಲ ಬಿಡ್ಬೋಡ ನಡುಟು ಎಡ್ಡೆ ವಿಷಯ ಆಡ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಉಡಲ್ಲ ಇನಿ ನಮ್ಮ ಕಾರ್ಯಕ್ರಮ ಒಂಜಿ ಎಡ್ಡೆ ಒಂಜಿ ಅತಿಥಿ ಬರೋಡಿತ್ತಂದು ಶ್ರೀ ಮಹೇಶ್ ಪಂಜುರ್ಲಿ ಮಹೇಶ್ ಪಂಜುರ್ಲಿ ಅವು ಪಂಜುರ್ಲಿ ಹತ್ತಿ ಪಂಜುರ್ಲೆತ್ತ ಅವು ಪಂಜಿಕಲ್ ಪಂಜಿಗಲ್ಲ ಮಹೇಶ್ ಪಂಜಿಕಲ್ ಸರ್ ಪ್ರಿಂಟ್ ಬರೇನಾಗ ಚೂರು ಪಂಜುರ್ಲಿ ಅದು ಆವಡ ದಯ ಬನ್ನಿ ದಯ ಎಂಗ್ಲ ಸುರುತ ವರ್ಷದ ಕಾರ್ಯಕ್ರಮ ಕುಡೊಂಜಿ ಕಾರ್ಯಕ್ರಮ ಒಂಜಿ ಬರೋಡಿತ್ತ ಅಂಚಿನ ವ್ಯಕ್ತಿ ಶ್ರೀ ನಾಗೇಶ್ ಕಟಾರ ಕಟಾರ ಹತ್ತಿ ಕಿಟ್ಲಿ ಇಲ್ಲ್ಯ ಹೆಚ್ಚಿನ ಕಿಟ್ಲಿಯ ಅವು ಕಟಾರಲ್ಲ ಮಾರ್ರೆ ಕೊಟ್ಟಾರ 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 ನಿಗಳು ಒಟ್ಟಾರೆ ಬರೆಪಿನೇನಾ ಒಂಚೂರು ಮಿಸ್ಟೇಕ್ ಆತ ಎಂಜಿನ ಚೂರು ಮಿಸ್ಟಿಕ್ ಆವಾಡು ನಮ್ಮ ಸಹೋದರಿ ಗುಡೊಂಜಿ ನಮ್ಮ ಗೆಸ್ಟ್ ಬರಿಯರೆತ್ತಿರು ನಮ್ಮ ಸಹೋದರಿ ಮೇರೆ ಬಾರಿ ಒಂಜಿ ಆತ್ಮೀಯರು ಶ್ರೀಮತಿ ಧೂಮಾವತಿ ಎಂಚಿನ ಮಾರ್ರೆ ಅವು ಧೂಮಾವತಿ ಅತ್ತಿ ಬೊಕ ಅವು ಶ್ರೀಮತಿ ಹೇಮಾವತಿ ಹೋಗಿದ್ನ ನೆಟ್ಟು ಧೂಮಾವತಿ ನಿಗಳು ಕೋಲದ ಕಾಕಾಜಿ ಕೊರಿಯಾರ ಸರ್ ಅವೇ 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 ಅವೇನ ಆವಾಡು ಇನಿ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ನಿಗಲ್ನ ಈ ಕರ್ಪೂರ ಕಾರ್ಯಕ್ರಮ ನಿಗಲ್ ಎಂಜಿನ ಪುದಾರು ನಿಗಲೇ ಕರ್ಪೂರ ಅಂದಿಪ್ಪು ನಡೆದು ಗುರ್ಪುರ ಅಂದಿತ್ತು ಮಾರೆ ದಾತಿ ಆವಾಡು ಕರ್ಪೂರ ಪುದಾರ್ ಇಂಚ ಬತ್ತಿ ನಾವು ಅವು ಭಾರಿ ಭಂಗ ಬತ್ತೆ ಎಂಚ ಎಂಗ್ಲೆ ನೆಕ್ಕಿ ಸಂಘ ಹೋಗು ಪುದಾರ್ ತಿಕ್ಕಿಜಿ ಆಹಾ. ಅಂಚ ಎಂಗ್ಲ ಬೊಕ್ಕ ಲಾಸ್ಟ್ ಗೆ ಮಲ್ತ ದಾದ ಮಲ್ತಾರೆ. ಎಂಗ್ಲ ಮೂಜ್ ಅಂತ ಪುದಾರ್ನ ಒಟ್ಟು ಮಲ್ತ ಎಂಚ ಒಂದೊಂದು ಅಕ್ಷರ ದೆತ್ತೀನಿ ಓ ಏರ್ನ ಎಂಗ್ಲ ಎಂಚ ನೇ ಮೇನ ಪುದಾರ್ ಕರ್ಣಗಾರಿ ಕರ್ಣಗಾರಿ. ಮೇನ ಕಾದೆತ್ತೀನಿ ಕಾದೆತ್ತೀನಿ. ಎನ್ನ ಪುದಾರ್ ಪೂವಪ್ಪೆ ಪೂವಪ್ಪೆ. ಪೂದೆತ್ತೀನಿ ಪೂದೆತ್ತೀನಿ. ಕಾಪು ಐಜ ಕಾಪು ಅಂಡು ಬೊಕ್ಕ ದಾದ ಬೊಕ್ಕ ಉಚ್ಚಿಲ ಅಂಚತ್ತಿ ನಾನು ಒಂದೇ ಅಕ್ಷರ ಒರಿಜ ಅಂದು ಓವು ಓವು ರಮ್ಯನ ರಾದೆತ್ತಿ ಅಂಚ ಕರ್ಪೂರ ಕರ್ಪೂರ ಎಂಚಿನ ಕರ್ಪೂರ ಇನಿಯೇ ಸೂಬುರ್ರೆ ಬಲ್ಯ ಆವಾಡು ನಿಗಲ್ನ ಈ ಕರ್ಪೂರ ಸಂಘ ಬಾರಿ ಸೂದಿಯಂಗ್ ಬಾರಿ ಖುಷಿ ಅಂಡು ನಿಗಲ್ನ ಕರ್ಪೂರ ಖಾಲಿ ಇನಿ ಇತ್ತನ ಎಲ್ಲಿಯ ಕರ್ಪೂರ ಮಲ್ಲ ಕರ್ಪೂರ ಆಡು ಈ ಕರ್ಪೂರ ಇನಿ ಈ ಕಾರ್ಯಕ್ರಮ ಎಡ್ಡ ಕಾರ್ಯಕ್ರಮ ಆಡು ಈ ಕಾರ್ಯಕ್ರಮ ಮಲ್ಲ ಮಟ್ಟದ ಕಾರ್ಯಕ್ರಮ ಆಡು ಈ ಕಾರ್ಯಕ್ರಮ ದೂದ್ ಬೇತಾಕಲು ಕಾರ್ಯಕ್ರಮ ಮಲ್ಪನ ಆಗಲ ಕಾರ್ಯಕ್ರಮ ಎಡ್ಡೆತ್ರಿಗೆ ಆ ಕಾರ್ಯಕ್ರಮ ಹೊಡೆದಾರ ಬೊಕ್ಕೊಂಜಿ ಕಾರ್ಯಕ್ರಮ ಕೊಂಚ ಪುದಾರ್ ಬರಡು ನಿಗಲ್ನ ಕಾರ್ಯಕ್ರಮ ಗ್ರಾಮ ಮಟ್ಟದ್ದು ಜಿಲ್ಲಾ ಮಟ್ಟದ್ದು ರಾಷ್ಟ್ರ ಮಟ್ಟದ್ದು ಕಾರ್ಯಕ್ರಮ ಈರವತ್ತಿನ ಕಾರ್ಯಕ್ರಮವು
ಈ ನಿಖಿಲ ಕರ್ಪದ ಕಾರ್ಯಕ್ರಮ ಎಡ್ಡೆ ಅಂಚಾದ ಎನ್ನ ಈ ಕಾರ್ಯಕ್ರಮದ ರಡ್ಡು ಪಾತೆರಗೂ ಚುಕ್ಕಿ ದೀಪೆ ದೀಪನ ಬಡ್ಚಿ ಬೊಕ ಲಾಡ್ದಿಲೆ ಹೌದೇ ಮಲ್ಲೊಂಡತ್ತ ತನ್ನ ಒಂಜಿ ಸಿರಿ ಕಂಠದ ಒಂಜಿ ಚಾತುರ್ಫೋನು ಪ್ರದರ್ಶನ ಮಲ್ತಿ ನಂಚಿನ ಆರೋಗ್ಯ ಸಚಿವೆ ಸಚಿವ ಮಾರ್ರೆ ಆರೋಗ್ಯ ಸಚಿವ ಯಾನ್ ಮ್ಯೂಟಿಕ್ ಆಧಾರ ಬೈತೀನಿ ಜೂರ್ ತತ್ತು ಓ ಗಾರ ಇರಿ ಯಾನ್ ಗಾರ ಮೋಜುಗಾರ ಹೋರಾಟಗಾರ ನಾಯ ನಂಚಿನ ಶ್ರೀಯುತ ಮುಕುಂದ ಮೇರೆ ತನ್ನ ದೊಂಡದ ಪಸೆನ ಆಜಾದ್ ಒಂಜಿ ಸಂಘ ಎಂಚ ಮಲ್ಪೋಲಿ ಒಕ್ಕೊಂದಾದ ವಂಡಿ ನಾನು ಬಂಗ ಎತ್ತು ಬರೋಲಿ ಈ ಸಂಘದ ಅರ್ಥದಾದ ಒಂದು ಆಯ್ತು ಕ್ಲೀನ್ ಆದ ಬಂಡೆ ಅಂಚಾದ್ ಬೇರೆಗ್ ಎಂಕುಲು ಬಾರಿ ಒಂಜಿ ಖುಷಿತ ಒಂಜಿ ವಿಷಯನ ಸಂದ ಒಂದುಲ್ಲ ದಯಬಲ್ನೆಗ್ಲೆ ಬಗರೆ ಬರ್ಪುಜಿ ದಯಬಲ್ನೆಗೆ ಎಂಕುಲೊಂದು ಸುರು ತೋರ್ಸದ ಕಾರ್ಯ ಇತ್ತ ಬೊಣ್ಯವಾದ ಸರ್ ಮಾರ್ಪ ಬೊಣ್ಯವಾದ ಧನ್ಯವಾದ ಧನ್ಯವಾದ ಹೂವ ಮಾರ ಈಗಿನ ಸುರು ತೋರ್ಸತ ಹೆಚ್ಚಿನ ಚಂದ ಕೇರಿದಾನ ದಯಬಲ್ನೆ ಸರ್ ಸೇರ್ನಾಗ 300 ಜನ ಇತ್ತಿ ಇತ್ತ 3 ಜನ ಅಲ್ಲ ಆಂಡಲ ಸಂಘ ನಿಂಕುಲ್ ಬಿಡು ಪೂಜೆ ಧನ್ಯವಾದ ಬೇಗ ಬರ್ಲಿ ಸರ್ ಯಾನ್ ಧನ್ಯವಾದ ಸರ್ ಯಾನ್ ಧನ್ಯವಾದ ಸರ್ ಬರ ಧನ್ಯವಾದ ಬರ್ರ ಪೂಜ ಪಲ್ನೇಕ ನಮ್ಮ ಕಾರ್ಯಕ್ರಮ ಏತು ಬರ್ತಾನ ಶುರುವಾದ 20 ನಿಮಿಷ ಕಡತ್ತಲ 20 ನಿಮಿಷ ಕಡತ್ತಂಡಲ್ಲ ಮಲ್ಲೆ ಒಂಜಿ ಕಾರ್ಯಕ್ರಮ ಕೊರ್ಪುನೆತ ಉದ್ದೇಶ ಎಂಜಿನ ಜನಕ್ಲೆ ಗೊತ್ತಾಂಡ ಯಾರು ದಾದಮನ್ ಬರ್ರಿ ಅಣ್ಣ ಒಂಜಿ ಮನ್ಪೆ ನಮ್ಮ ನನ್ನ ಧನ್ಯವಾದ ಕೊರೊಂದು ಕುಲ್ಲುಂಡಾಯ್ ನನ್ನ 25 ಅಂಡ ಐ ಒಂಜಿ ಬೆಲೆ ಅಲ್ಪಗ ಧನ್ಯವಾದ ಬೊಡ್ಚಿ ಅಡಗೆ ಉಂತಾಗ ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್ ಮುನ್ನುಡಿ ಮುನ್ನಡೆಗಾಗಿ. Premier League.